ನಮಸ್ಕಾರ ಮಾತೆಗ್ಲೆ ಎನ್ನ ಚಾನಲ್ ಕೊಡೋರ ಸ್ವಾಗತ. ಇನಿ ಯಾ ಕುಡೊಂಜಿ ಪಸಾತ್ ರೆಸಿಪಿ ನಿಕ್ಲಿಗೆ ಮಾತಾಡೊಟ್ಟು ಶೇರ್ ಮಂತೊಂದುಲ್ಲೆ ಅವು ಉಂಡು ಮೋದಕ್. ಆಯ್ನಾದ್ ಸಿಂಪಲ್ ರೀತಿಡ್ ಮನ್ಪರೆ ಪ್ರಯತ್ನ ಮಂದೆ. ಈ ಚೌತಿಗೆ ನಿಕುಲ್ ಮಾತೆಲ್ಲ ಎನ್ನ ರೆಸಿಪಿ ತೂದು ಇಲ್ಲಡ್ ಮೋದಕ್ ಟ್ರೈ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಬರೆದು ಪನ್ಲೆ ನಿಗೊಲ ಮೋದಕ್ ಅಂಚಾತನ್. ಬಲೆ ಇತ್ತೆ ಮೋದಕ್ ಮನ್ಪುನ ವಿಧಾನ ತೂಕ ಸಾಮಗ್ರಿ ನಮಕ್ ಈನೇನ ಬೋರ್ಡ್ ಅವು ತೂವನ್ಗ ಬಲೆ. ಪರೆ ಮೂಲಿತ್ತೆ ಯಾನ್ ಈತ್ ಪೂರ ಸಾಮಗ್ರಿ ಗೆತ್ತೊಂದೆ. ಒಂಜಿ ಕಪ್ಪು ತಾರೆ ಪೀರೆ ದೀತಿನ ಗೆತ್ತೊಂದೆ. ಒಂಜಿ ಕಪ್ಪು ಬೆಲ್ಲ ಗೆತ್ತೊಂದ. ಬೆಲ್ಲಲ ಈ ತುಯ್ಯಡ ಯಾನ್ ನೆಕ್ಲ ಪಿರೇದ್ ಗೆತ್ತೊಂದೆ ಪಂಡ ಕೀಸದ್ ಗೆತ್ತೊಂದೆ. ಮೂಲ್ ಒಂತೆ ನೆಯ್ ಗೆತ್ತೊಂದೆ. ಮೂಲ್ ಯಾನ್ 4 ಇಲೈಚಿ ಒಂತೆ ಬೀಜ ಗೆತ್ತೊಂದೆ. ಇಲೈಚಿ ಗುದ್ದುದ್ ನಮಕ್ ಪೌಡರ್ ಮನ್ಪರುಂಡೈತ 4 ಇಲೈಚಿದ ಬೋಡಂಡ ರೆಡ್ ಇಲೈಚಿಲ ಯಾವುಂಡು और ಮೂಲ್ ಬೀಜಗ್ಲ ಲೈಕಡ್ ಸಣ್ಣ ತುಂಡು ಮನ್ಪರುಂಡು ನಮಕ್. ಒಂತೆ ಉಪ್ಪು ಬೋಡ್ ನಮಕ್ ಒಂಜಿ ಗ್ಲಾಸ್ದಾತ್ ನೀರು ಬೋಡ್. ಇತ್ತೆ ಮೋದಕ್ ಮನ್ಪುನ ನಮ್ಮ ಪ್ರೊಸೀಜರ್ ತೂಕ ಅಂಚೆ ಮನ್ಪುನ್ ಬಲೆ. ಒಂಜಿ ಕಪ್ಪುದಾತ್ ನಮಕ್ ಅರಿತ ಅಟ್ಟ ಬೋಡು. ಮೂಲ್ಯಾರ್ ಒಂಜಿ ಕಪ್ಪುದಾತ್ ಅರಿತ ಅಟ್ಟ ಗೆತ್ತೊಂದೆ. ನಮಕ್ ಇತ್ತೆ ಒಂಜಿ ಪಾತ್ರೆ ಬೋಡು. ನೆಕ್ ಒಂಜಿ ಗ್ಲಾಸ್ದಾತ್ ನೀರು ಪಾಡ್ಬುಡ್ಲೆ. ಹೈ ಫ್ಲೇಮಡ್ ದೀದು ನೀರಿಗೂ ಕೊದ್ಯರೆ ಬುಡ್ಲೆ. ನೀರು ಕೊದ್ದಿದಾಯ ಬಕ್ಕ ನೆತ್ತೋಲೆ ನಮ್ಮ ಗೆದ್ದಿತ್ತಿನ ಒಂಜಿ ವಾಟಿ ಅರಿತ ಅಟ್ಟ ಪಾಡ್ರೆಂಡು ನೆಕ್ಕಿತ್ತೆ ಹೈ ಫ್ಲೇಮಡ್ ದೀದು ಕೊದ್ಯರೆ ಬುಡ್ಲೆ. ನೀರು ಬೆಚ್ಚಾಯ್ನಕ್ಕನೆ ಮೂಲು ಒಂಜಿ ಸ್ಪೂನ್ ದಾತ್ ನೈ ಪಾಡ್ಬುಡ್ಲೆ. ನೆಕ್ಲಾಯ್ಕಡ್ ತಿರ್ಗಾನ್ಲೆ. ಒಂತೆ ಮೂಲು ಉಪ್ಪುಲ ಪಾಡ್ಬುಡ್ಲೆ. ಉಪ್ಪು ಪಾಡ್ದಾಕ ನೆಕ್ಲಾಯ್ಕಡ್ ಕೂಡ ತಿರ್ಗಾಲೆ और हाई फ्लेमड दीद ಗ್ಯಾಸ್ಗೆ ಒಂಜಿ ಕೊದ್ದಿದ್ ಬರಡ್ಲಾಯ್ಕಡ್ ಐಡ್ ಬಕ್ಕ ಅರಿತಟ್ಟ ಪಾಡ್ಬುಡ್ಲೆ. ನೀರಿತ್ತೆ ಕೊದ್ದಿದನ್ ಲಾಯ್ಕಡ್ ಇತ್ತೆ ನಮ ಗೆದ್ದಿತ್ತಿನ ಒಂಜಿ ವಾಟಿ ಅರಿತ ಅಟ್ಟ ನೆತ್ತೊಲೆ ಪಾಡ್ಬುಡ್ಕ ಪೂರ. ಗ್ಯಾಸ್ ಸ್ಲೋ ಮಂತದು ಅರಿತ ಅಟ್ಟ ಮೆಲ್ಲ ಮೆಲ್ಲ ಪೂರ ನೆತ್ತೊಲೆ ಪಾಡ್ಬುಡ್ಲೆ. ಅರಿತಟ್ಟ ಪಾಡ್ದಾಕ ನೀದೊಲೆ ನೆಕ್ ಲಾಯ್ಕಡ್ ಕಲಪ್ಲೆ ಸ್ಲೋ ಫ್ಲೇಮ್ ದೀದ್ ನೆಕ್ ತಿರ್ಗಾವನಿಪ್ಲೆ ಇತ್ತೆ ಒಂದು ಅಂತೆ ಗಟ್ಟಿ ಆರೆ ಸುರಾಪುಣ್ तो ನೆಕ್ ನಮಕ್ ಪೂರ ಇಕ್ಲ ಲಾಯ್ಕಡ್ ತಿರ್ಗಾದ ನೀರು ತೊಟ್ಟು ತುಲೆ ಮೂಲಿತ್ತೆ ಗಟ್ಟಿ ಆನ್ ಬತ್ತನ್. ಗ್ಯಾಸ್ ಸ್ಲೋ ಫ್ಲೇಮ್ಡೆ ದೀಲೆ ಹೈ ಫ್ಲೇಮ್ ದಿಯೋಡ್ಚಿ ಪೂರ ಪ್ರೊಸೀಜರ್ ಸ್ಲೋ ಫ್ಲೇಮ್ಡ್ ಏರೆ ಮನ್ಪರಂಡು ಮೂಲ್ತುಲೆ ನೆಕ್ ಇಂಚ ಮೆಲ್ಲ ಮೆಲ್ಲ ಒತ್ತುದು ಪೂರ ಸೈಡ್ ಇಡ್ಲ ನಮ್ಮ ಗಟ್ಟಿ ಗಟ್ಟಿ ತಿನ್ನಲ್ಪ ಐಕ್ ಚಾರ್ತು ಬುಡ್ಲೆ ಚಮಚೊಡೆ. ಅರಿತಟ್ಟ ಲಾಯ್ಕಡ್ ಕಲತ್ ಆಯ್ಬಕ್ಕ ನೆಕ್ಕಿತ್ತೆ ನಮಕ್ ಗ್ಯಾಸ್ ಬಂದ್ ಮಂತದ ಒಂಜಿ ಬಾಯಿ ಮಿತ್ತು ದೀದ್ 5 ನಿಮಿಷಗ್ ಬರೀಡ್ ದೀದ್ ಬುಡ್ಲೆ. ಅದ ಮೂಟ ನಮ್ಮ ಬೆಲ್ಲ ಬಕ ತಾರೆದ ಒಂಜಿ ಪಾಕ ರೆಡಿ ಮನ್ಪುರನ್ ಅವು ಮಂತೊಂಗ ಮೂಲ್ ಒಂಜಿ ಬಣಲೆ ಗೆತ್ತೊಂದೆ ಐತೊಲ ನಮ್ಮ ಕಿರೆ ದೀತಿನ ಬೆಲ್ಲ ಪೂರ ಪಾಡ್ಬುಡ್ಕ. ಬೆಲ್ಲಗ್ ಇತ್ತೆ ನಮಕ್ ನೀರು ಮನ್ಪರುಂಡು ಬೆಚ್ಚಡ್ ಗ್ಯಾಸ್ ಸ್ಲೋ ಫ್ಲೇಮ್ ದೀದ್ ಬೆಲ್ಲಗ್ ಇಂಚಿನೆ ತಿರ್ಗಾವನಿಪ್ಲೆ ಒಂದು 2 ನಿಮಿಷಡ್ ಬೆಲ್ಲ ನೀರು ಹಾಪುಣ್. तो 2 ನಿಮಿಷಗೋಸ್ಕರ ಇಂಚಿನೆ ತಿರ್ಗಾವನಿಪ್ಲೆ ಗ್ಯಾಸ್ ಸ್ಲೋ ಫ್ಲೇಮ್ ದೀದೆ. ಬೆಲ್ಲ ನಮ್ಮನ ಇತ್ತೆ ನೀರು ಆತ ನೆಕ್ ನಮ್ಮ ಸ್ಲೋ ಫ್ಲೇಮಡ್ ದೀದ್ ನೀರು ಮಂತಿನ್ ಇತ್ತೆ ನಾವು ಪಿರೆ ದೀತಿನ ತಾರೆ ಒಂಜಿ ವಾಟಿ ನೆತ್ತೊಲೆ ಪಾಡ್ಬುಡ್ತು ನೆಕ್ ತಿರ್ಗಾಗ. ನೆಕ್ ಲಾಯ್ಕಡ್ ತಿರ್ಗಾಲೆ पूरा कडेट्ला नेक मिक्स मनप्ले और गैस स्लो फ्लेमडे दीले हाई फ्लेम दियोड्ची इत्ते नेत्तोलाय नम इलायची पौडर मंदिನ ಅವು ಪಾಡ್ಬುಡ್ಕ. ಯಾನ್ ಮೂಲ್ ಮೂಜಿ ಇಲೈಚಿದ ಬೀಜ ಗುದ್ದುದು ಐತ ಪೌಡರ್ ಮಂತ್ ಪಾಡೊಂದುಲ್ಲೆ. ಈರ್ ಕಮ್ಮಿ ಜಾಸ್ತಿ ಮನ್ಪೊಲಿ ಈರ್ನ ಟೇಸ್ಟ್ದ ಪ್ರಕಾರ. ಇತ್ತೆ ಮೂಲ್ ಯಾನ್ ಬೀಜ ಪಾಡೊಂದುಲ್ಲೆ. ಬೀಜ ಮೂಲ್ ತುಯ್ಯಾಡ ಯಾನ್ ಸಣ್ಣ ಕಟ್ ಮಂದೆ और ಅವು ನೆತ್ತೊಲೆ ನಮ ಪಾಡ್ಬುಡ್ಕ. ಬೀಜ ಆಪ್ಷನಲ್ ಉಂಡು ಇರೆಗ್ ಇಷ್ಟ ಇಜ್ಜಿಡ ಇರೆಗ್ ಜೋ ಪಸಂದ್ ಉಂಡ ಡ್ರೈ ಫ್ರೂಟ್ಸ್ ಅವು ಇರು ಆ್ಯಡ್ ಮನ್ಪೊಲಿ. ಯಾನ್ ಮೂಲ್ ಬೀಜ ಆ್ಯಡ್ ಮಂತೊಂದುಲ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಬೀಜಲ. ಐಕ್ ಲಾಯ್ಕಡ್ ನೆತ್ತೊಟ್ಟು ಕಲತ್ತದ ತಿರ್ಗಾಲೆ ಗ್ಯಾಸ್ ಪೂರ ಪ್ರೊಸೀಜರ್ ಸ್ಲೋ ಫ್ಲೇಮ್ಡೆ ದೀಲೆ. ಒಂತೆ ನೈ ಇತ್ತೆ ಮೂಲ್ ಪಾಡ್ಬುಡ್ಲೆ और नेक पूरे एकला लाइकड तिरगाले. गैस स्लो फ्लेमड दीदे नेक लाइकड तिरगाले मिक्स मंतोल्ने पूरला.
मोदकದ ಫಿಲ್ಲಿಂಗ್ ಬೆಲ್ಲ ಬಕ ತಾರೆರ ನಮ್ಮನ ರೆಡಿ ಆತನ್ ನೆಕ್ಕಿತ್ತನ್ ಬರಿಟ್ ಗೆದ್ದೀಪೆ ಒಂಜಿ ಬೌಲ್ದೊಲೆ ಚಪ್ಪಾರ ಅದ ಮುಟ ನಮ್ಮ ಅರಿತ ಅಟ್ಟ ನಮ್ಮ ಜೊ ಬರಿಟ್ ದೀತ ಅವು ಇತ್ತೆ ತೂವನ್ಗ ಅಂಚಾತನ್ ಅಟ್ಟ ನಮ್ಮನ ಇತ್ತೆ ರೆಡಿ ಉಂಡು ಇತ್ತೆ ನಮ್ಮ ನೆಕ್ ಪುಜೆಂಕರನ್ ಲಾಯ್ಕಡ್ और ಒಂತ ಸಾಫ್ಟ್ ಮನ್ಪರಂಡು तो ನೆಕ್ ಲಾಯ್ಕಡ್ ಸರಿ ಪುಜೆಂಕ್ಲೆ ಚಪಾತಿದ ಅಟ್ಟ ಮನ್ಪತೆ ಡೋ ಐತಾಕ ನಮ್ಮ ನೆಕ್ ರೆಡಿ ಮನ್ಪರುಂಡಿತ್ತೆ तो ನೆಕ್ ಬೋಡಾಂಡ ಒಂತೆ ನೀರು ಪಾಡ್ದು ಲಾಯ್ಕಡ್ ಪುಜೆಂಕ್ಲೆ और ನೆಕ್ ಒಂತೆ ಸಾಫ್ಟ್ ಮನ್ಪರುಂಡು ನಮಕ್ तो ನೆಕ್ ಯಾನ್ ಸರಿ ಗುದ್ದುದು ಒಂತೆ ಲಾಯ್ಕಡ್ ಪುಜೆಂಕ್ವೆ और ಒಂಜಿ ಡೋವ್ ದಕ ರೆಡಿ ಮನ್ಫೆ ನೆಕ್ ಒಂತೆ ನೀರು ಪಾಡ್ದು ಕಲಪ್ಲೆ ವರನ ಜಾಸ್ತಿ ನೀರು ಪಾಡೋಡ್ಚಿ ಚೂರು ನೀರು ಪಾಡ್ದು ನೆಕ್ ಲಾಯ್ಕಡ್ ಪುಜೆಂಕೊನ್ಲೆ ಇಂಚಿನ ಯಾನಿತ್ತೆ ಪುಜೆಂಕ್ ನೆತ್ತ ಒಂಜಿ ನಮ್ಮ ಡೋ ರೆಡಿ ಮನ್ಪುಗ ಮೂಲಿತ್ತು ನಮ್ಮನ ಡೋ ರೆಡಿ ಆತನ್ ಇತ್ತೆ ನೆಕ್ ಒಂಜಿ ಫೈನಲ್ ಟಚ್ ಕೊರ್ರೆ ನಮ್ಮನ ಕೈಟ್ ಇಂಚು ಪತ್ತದಿತ್ತಿಡತೆ ಅಟ್ಟ ಐಕೋಸ್ಕರ ಮೂಲು ನಮ್ಮ ಗೆದ್ದಿತ್ತಿನ ನೈತೊಲೆ ಮುರ್ಕಾಲೆ ಕೈಟ್ ಪೂರ ಪೂಜೊನ್ಲೆ और ನೆಕ್ ಕೂಡ ಒಂಚೂರು ಪೂಜೆಂಕಲೆ और ಒಂಜಿ ಫೈನಲ್ ಟಚ್ ನೆಕ್ಕಿತ್ತೆ ಕೊರ್ಲೆ ಲಾಯ್ಕಡ್ ಪೂಜೆಂಕ್ ಪೂರ ಸೈಡ್ಲ ನಮ್ಮನ ನೈ ಲಾಯ್ಕಡ್ ಪತ್ತದು ನಮ್ಮ ಸುರುಟ್ಲ ನೈ ಪಾಡ್ದ ಇರೆಗ್ ನೆನಪಿತ್ತಂಡ ತೋ ಒಂದು ಇರೆಗ್ ನೈ ಎಷ್ಟೇ ಜಿಡ ಇರೊಂದು ಸ್ಟೆಪ್ ಸ್ಕಿಪ್ಲ ಮನ್ಪೊಲಿ ಡೋ ನಮ್ಮನ ಪ್ರಿಪೇರ್ ಮಂತಿತ್ತೆ ರೆಡಿ ಆತನ್ ಇತ್ತೆ ನಮ್ಮ ಮೋದಕ್ ಕಟ್ಟುಗ ಬಲೆ ಮೂಲಿತ್ತು ನಮ್ಮ ಸಾಮಗ್ರಿ ರೆಡಿ ಮನ್ಗೆತ್ತೊಂದ ಇತ್ತೆ ಮೂಲು ಒಂತೆ ಯಾನ್ ಕೈಟ್ ಡೋ ಗೆತ್ತೊಂದುಲ್ಲ और ನೆಕ್ ನಮ್ಮ ಬಾಲ್ದಾಗ ಕೈಟ್ ರೆಡ್ ಕೈಲ ಯೂಸ್ ಮಂತ್ ತಿರ್ಗಾಗ और ನೆಕ್ ಇತ್ತೆ ಮೆಲ್ಲ ಒಂಚೂರು ಪ್ರೆಸ್ ಮನ್ಪುಲು ಚಟ್ಟೆ ಮನ್ಪುಡ್ಲೆ ಅಡೆಗೆ ಇತ್ತೆ ನಮಗ್ ನೆಕ್ ಸ್ಪ್ರೆಡ್ ಮನ್ಪರುಂಡು ಒಂಚೂರು ಅಗೇಲ ಮನ್ಪ್ಲೆ ಮೆಲ್ಲ ಮೆಲ್ಲ ಒತ್ತುದು ಸೆಂಟರ್ ನೆಕ್ ಒಂಜಿ ಗುರಿ ತಕ ಕೊರ್ದು ಸೈಡ್ ನೆಕ್ ಒಂಜಿ ವಾಟಿ ತಕ ರೆಡಿ ಮನ್ಪ್ಲೆ ಒಂತೆ ಗುರಿ ಕೊರ್ದು ಮೂಲ್ದುಲೆ ಇಂಚ ನಮಕ್ ಒಂಜಿ ವಾಟಿ ತಕ ರೆಡಿ ಮನ್ಪರುಂಡು ಸೈಡ್ ದೆಗ್ನೆತ್ತುಲೆ ನಮಕಿತ್ತೆ ಫಿಲ್ಲಿಂಗ್ ಪಾಡ್ರನ್ ಇತ್ತೆ ನೆತ್ತುಲೆ ನಮ್ಮ ಫಿಲ್ಲಿಂಗ್ ಪಾಡ್ಬುಡ್ಕ ರೆಡಿ ಮಂದಿನ तो ಮೂರು ಒಂತೆ ನಮ್ಮ ಇತ್ತೆ ಫಿಲ್ಲಿಂಗ್ ಪಾಡ್ಗ ಫಿಲ್ಲಿಂಗ್ ಪಾಡ್ದಾಗ ನೆಕ್ಕಿತ್ತೆ ಉಲಾಯ್ ಮುಖ ಒಂಚೂರು ಗೆತ್ತು ಮಡ್ತೊಂದು ಪೋಲೆ तो ಮೂಲ್ತುಲೆ ಯಾನ್ನೆತ್ತ ಪ್ಲೇಟ್ಸ್ ಮನ್ಪರೆ ಕೋಶಿಶ್ ಮಂತಂದುಲ್ಲೆ ಮಸ್ತ್ ಈಸಿ ಉಂಡು ಮನ್ಪರೆ ದಾಲ ಡಿಫಿಕಲ್ಟಿ ಜಿಯಾನ್ ಮಸ್ತ್ ಈಸಿ ಸ್ಟೆಪ್ ಇರೆ ತೇಪಾಂದುಲ್ಲೆ ಮೂಲ್ತುಲೆ ನೆತ್ತ ಉಲಾಯ್ ಮುಖ ಇಂಚ ಮಡ್ತೊಂದು ಪೋಲೆ ಪೂರ ಸೈಡ್ಲ और ನೆಕ್ ಪೂರ ಇಕ್ಲೆ ಒಟ್ಟು ಕನಾಲೆ और ನೆತ್ತ ಒಂಜಿತ್ತೆ ಅಚ್ಚಿ ಕೊರ್ದು ಮೋದಕ್ದ ಮಿತ್ತು ಮುಖ ನೆಕ್ಕಿಂಚ ಒತ್ತಲೆ तो ಮೂಲ್ತುಲೆ ನಮನ ಸುರುತ ಮೋದಕ್ ಇತ್ತೆ ರೆಡಿ ಆತ ಅಂಚನೆ ಯಾನಿರೆ ಕುಡೊಂಜಿ ಈಸಿ ಟ್ರಿಕ್ ತೇಪಾವೆ ಮೋದಕ್ ಮನ್ಪುನ ಕುಡೊಂಜಿ ಮೋದಕ್ ರೆಡಿ ಮನ್ಪುಗ ಅಂಚನೆ ಯಾನ್ ಕುಡೊಂತ ಡೋಗೆ ತೊಂದುಲ್ಲೆ ಕೈಟ್ ಸೇಮ್ ಪ್ರೊಸೀಜರ್ ನೆಕ್ ರೌಂಡ್ ತಿರ್ಗ ನೆಕ್ ಚಟ್ಟೆ ಮಂತ್ ಕೊಡ್ಲೆ ಇತ್ತೆ ನೆಕ್ ಉಲಾಯ್ ಮುಖ ಇಂಚ ಮಡ್ತೊಂದು ಪೋಲೆ तो ಮೂಲ್ತುಲೆ ಯಾನಿತ್ತೆ ಒಂಜಿ ಕೊಡೆ ತಕ ಉಲಾಯ್ ಮುಖ ಶೇಪ್ ಕೊರ್ರೆ ಕೋಶಿಶ್ ಮಂತೊಂದುಲ್ಲೆ ನೆಕ್ ಉಲಾಯ್ ಮುಖ ಇಂಚ ಮಡ್ತೊಂದು ಪೋಲೆ तो ಮೂಲ್ತುಲೆ ನಮ್ಮನ ಒಂಜಿ ವಾಟಿ ತಕ ಕೂಡ ಒಂಜಿ ರೆಡಿ ಆಂಡೆ ಇರ್ತೀಯಡ ಉಲಾಯ್ ಮುಖ ಮಡ್ತೊಂದು ಪೋಲೆ ಇತ್ತೆ ಒಂದು ರೆಡಿ ಆನ್ ನೆತ್ತುಲ ಐತೆ ನಮಕ್ ಫಿಲ್ಲಿಂಗ್ ಪಾಡ್ಗ ಇತ್ತೆ ನೆತ್ತುಲ ಫಿಲ್ಲಿಂಗ್ ಪಾಡ್ಬಿಡ್ಲೆ ಒಂತೆ तो ಮೂಲೆ ಒಂಚೂರು ಇತ್ತೆ ಫಿಲ್ಲಿಂಗ್ ಪಾಡಿಯ ಐಡ್ ಬಕ್ಕ ನೆಕ್ ಕೂಡ ಇತ್ತೆ ಮಡ್ಪಲೆ ಇತ್ತೆ ನೆತ್ತ ಮಡ್ಪುನ ಯಾನ್ ಬೇತೆ ಟೆಕ್ನಿಕ್ ತೋಜಾವಲ್ಲ ಯಾನ್ ಪೂರ ಕಡೆಟ್ಲ ನಾಲ್ ಕಡೆಟ್ಲ ನೆಕ್ ಮದ್ದೆ ಕಂತದು ಒತ್ತೊಂದುಲ್ಲೆ ಮೂಲ್ತುಲೆ ಪೂರ ಸೈಡ್ಲ ಒತ್ತುದು ನೆಕ್ ಮದ್ದೆ ಕನ್ಲೆ और ನೆಕ್ ಇತ್ತೆ ಒಂಜಿ ಮೋದಕ್ದ ಶೇಪ್ ಕೊರ್ರೆ ನೆಕ್ ಮಡ್ಪಲೆ ಉಲಾಯ್ ಪಾಡ್ಲೆ ಸ್ಟಫ್ और ನೆಕ್ ಇಂಚ ಮಡ್ತದು ಒಂಜಿ ಮೋದಕ್ದೈತೆ ಶೇಪ್ ಕೊರ್ಲೆ ಇತ್ತೆ ಮೂಲ ನಮ್ಮ ರೆಡ್ನೆ ಮೋದಕ್ಲ ರೆಡಿಯನ ಅಂಚನೆಯನ್ ಬಾಕಿದ ಮೋದಕ್ಲ ರೆಡಿ ಮಂತಿರೆ ತೋಜಾವೆ
मोदक नमना पूरा रेडी आतन इत्ते नमक नेक स्टीम मंतद बैपारे उंडु ಒಂಜಿ 10 ನಿಮಿಷ ನೆಕ್ ನಮಕ್ ಇತ್ತೆ ಸ್ಟೀಮ್ ಮನ್ಪರೆ ಉಂಡು ಅವು ನಮ್ಮ ತೂವನ್ಗ ಬಲೆ ಇತ್ತೆ ಮೂಲ್ಯ ನಮ್ಮನ ಒಂಜಿ ಇಡ್ಲಿದ ಪಾತ್ರೆಗೆ ತುಂದೆ ಐತೊಲೆ ನಮ್ಮ ನೀರು ಪಾಡ್ದ ನೀರು ನಮ್ಮನ ಒಂಜಿ ಬಾಯ್ಲ್ ಬತ್ತಿನಕ್ಕನೆ ನೆತ್ತೊಲೆ ನಮ್ಮನ ಸ್ಟೀಮರ್ದು ಬಾಜೆನೆ ಉಂಡು ಅವು ದಿಯೋಂಗ ಮೂಲ್ಯನ ಇಡ್ಲಿ ಮೈಪುನ ಪಾತ್ರೆಗೆ ತಂದೆ ಐಕ್ ಒಂಚೂರು ನಮಕ್ ನೆಯ್ಯಿ ಉಂಡತೆ ಅವು ಒಂಚೂರು ನೆಕ್ ಪಾಡ್ದು ಒಂಚೂರು ಪೂಜರೆ ಉಂಡು ನಮ್ಮ ಜೋ ಮೋದಕ್ ದೀಪ ಅವು ಐತ ಮಿತ್ ಅಂಟರೆ ಬಲ್ಲಿ ಐಕೋಸ್ಕರ ಒಂಚೂರು ನೆಯ್ಯಿ ಪಾಡ್ದು ನೆಕ್ ಗ್ರೀಸ್ ಮಂತ್ ಬಿಡ್ಲೆ ಎಡ್ಡೆ ಇತ್ತೆ ಮುಳ್ಳು ನೆತ್ತ ಮಿತ್ ಉಲಾಯ್ ದೀದ್ ಬಿಡ್ಲೆ ನೆತ್ತ ಮಿತ್ ಇತ್ತೆ ನಮ್ಮ ಒಂಜಿ ನಮ್ಮನ ಮೋದಕ್ ಔದೀಕ ಮೂಲ್ಯಾನು ವರಕ್ 4 मोदक दियोंदुले अंचने यान मित्तದ पात्रेड्ला दियोन बुड़पे और नाना नेक 10 निमिष नम बയ്ಯರೆ बुड़का ऐड बक्का इरे तोजावे 10 निमिष बक्का नमना मोदक अंच रेडी आतन 10 निमिष आतन यान गैस बंद मनते और यान इरेगित्ते मोदक तोजावे अंच आतंड तो मूलदले नमना मोदक इचोक रेडी आतन इत्ते यान नेक इरे प्लेटिंग मन तोजावे नमना मोदक अंच आतन मूलतुले मोदक येत शोक रेडी आतन प्लीज़ उंद गणेश चतुर्थी निगुल मातेरला एन्न रेसिपी द मोदक ट्राई मन प्ले मस्त लायक आपुन मातेरेगला मूल इते यान वंजी मोदक इरे कट मन तोजावे इरतुले येत ज्यूसी उंडू लायड्ದು और मस्त टेस्टी नमना स्टफिंग ला मस्त लायक आतन प्लीज़ वीडियो पूरा तूले ऐड बका लाइक मन प्ले कमेंट सेक्शन बरेत पनले निगोला मोदक अंच आतंड पसा तुल्लाडा सब्सक्राइब मनपंदे पोर्ची ये तापुना तेना वीडियो शेयर मनप्ले निगोला फ्रेंड्स फैमिली नगले नन नाम तिक्कग कुडोंची पसात रेसिपी दोट अदा मुटा मातेलेला सुरक्षितवादिप्ले थैंक यू बाय टेक केयर।